ಗೌರವಾರ್ಪಣೆ ರಡ್ಡ ಟೀಮ್ನ ಕೋಚರ್ಸ್ ಮಾತ್ರ ಕ್ಯಾಪ್ಟನ್ ಆ ಪೆದಮೇಟಿ ಎಲ್ಲ ಉಂಟರ್ಜಿ ಮಾತೆಲ್ಲ ಈ ಪೆದಮೇಟಿ ಬಲ್ಲಿ ಹಲೋ ಹಲೋ ಚೇತನ್ರೆ ಅಲ್ಲೇನು ಬಾರಿ ಪೂರ್ವದ ಕಾರ್ಯಕ್ರಮ ಆಯೋಜನೆ ಆಗ್ತದೆ ಮನುಷ್ಯ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಮಾತ ಒಟ್ಟು ಬದುಕುಡುಗೆ ಖಂಡಿತ ಆಯ ಎಷ್ಟೇ ಮನುಷ್ಯ ಎಂದೇ ಲೋಕಕ್ಕೂ ತೆರೀಡು ಐಕೆ ಸುಭಾಷಿತ ಕಾರ್ಯರೋಗಿ ಬಾರಿ ಪೂರ್ವದ ಬಾತೆರ ಬಂತೇರಿ ದದಾತಿ ಪ್ರತಿಗ್ರಹಣಾತಿ ಭುಕ್ಷ ಮಾಕ್ಷಾತಿ ಭುಂಕ್ತಿ ಭೋಜಯತೆ ಷಡ್ವಿಧ ಮಿತ್ರ ಲಕ್ಷಣ ಮುಂದು ಮೈತ್ರಿ ಬಂದದ ಆಜಿ ಮುದುಕಲ್ಲಿ ನಮ್ಮ ಪರಿಪಾಲನೆ ಮತ್ತೊಂದು ಬಂತಂದ ನಮಗೆ ಏರ್ಲ ದ್ವೇಷನಾಗ್ಲಿ ದಿಕ್ಕುಜಿರಿ ಆ ಸುಭಾಷಿತ ಕಾರ್ಯರು ಬಂತು ನಂಚಿನ ಬಾತೆರ ಸಂಧಿ ವಿಘ್ನ ಯಾನ ಆಸನ ದ್ವೈತಿ ಬಾಬಾ ಸಮಾಶಯ ಬಂದ್ಕೊಂಡು ನಂಚಿನ ಆಜಿ ಮೈತ್ರಿ ಬಂದದು ಗುಣಕುಲುಲ್ಲಗೆ ಸಮಾಶಯ ಅಂತ ಬಂದ ಯಾನ್ ಹಿರಿಯ ಸಮಭಾವನೆ ಇಡ್ತೋಬನು ಹಿರಿಯನನ್ನು ಸಮಭಾವನೆ ಇಡ್ತೋಬನು ಮುಂದಕ್ಕೆ ಸಮಾಶಯ ಅಂತ ಬಂತೇರಿ ಅಂಚಿದ ಎಷ್ಟೇ ಗುಣಕುಲು ಇತ್ತು ನನ್ನ ಅಂಡ ಇನಿ ಲಡಾಯಿ ಬಡಾಯಿ ದಾಲ ಆಯ್ದಿಂದ ಅಂಡ ಪೊಲೀಸ್ ಸಗಲ ಅಗತ್ಯ ಇಜ್ಜಿ ವಕೀಲರ ನಗಲ ವಕಾಲತ್ ಮಲ್ಪರ ಇಜ್ಜಿ ಅಂಡ ಇನಿ ಲೋಕದ ನಿಯಮನ ಅಥವಾ ಅಂಡ ನಮ್ಮ ಎಟ್ಟ ಮನುಷ್ಯರು ಅದು ಬದುಕುಡು ಬಗ್ಗೆ ಎಟ್ಟೆ ಕಾಲ ಅಲ್ಲ ಮುಡ್ತೀರಿ ಅಲ್ಲ ಒಯ್ತೀರಿ ಬಲ್ಲ ಸಮ ಮಚ್ಚುಡು ಸಮ ಅಂಚಿಲತ್ತು ಇಂಚಿಲತ್ತು ಬಲ್ಲತ್ತು ಸಮ ಓ ಮಾಮಲ ಒಯ್ಪುದಿಲ್ಲ ಒಂಜಿ ಚೂರು ಬಲ್ಲು ಆತನ ಇಕಮಾಲು ಅಂಚಿಲತ್ತು ಇಂಚಿಲತ್ತು ಬರ್ತ ಬಂತನ ಒಂಚಿಲತ್ತು ಅದಕ್ಕೆ ಏಕತ್ತೂತ ಬರ್ತ ಮೀನು ತುಂಡ ನನ್ನಳಿಕೆರಗಲು ಬಾರಿ ಆಪದ ಬೇಕಲ್ಲ ಹೋಯ್ತದಿಲ್ಲ ಕೂಡ ಸಮಬಲ ಈ ಪದಗಳು ಎಡ್ಮೇರಿದಾಗಲು ಕೂಡ ಎಂಕಲ ಊರ್ದ ಬಲ್ಲ ನಿಗಿಲೆಕ್ಕ ಪ್ರತೊಬ್ಬರ ಬಣ್ಣಕ್ಕ ಎಡ್ಮೇರಿದಾಗಲು ಹೋಯ್ತದಿಲ್ಲ ಆಡಲ ಕುಡಲ ಸಮ ಅಂದ ಸೆಕೊಂಡು ಏತಾಂದು ಹೇಳಿ ಸೆಕೊಂಡು ಅವನುಂಡು ಅವು ಏತಾವನುಂಡು ಮೊಬೈಲ್ ಸಾಲುಂಡು ಅಲ್ಲ ಒಂದು ಆಪದ ನೈತಕಲ್ಲ ಮುಡ್ಪುಜಾರಿ ಈ ಪದ ನೈತಕಲ್ಲ ಮುಡ್ಪುಜಾರಿ ಒಂದು ನಿಮಿಷ ಬಲ್ಲು వచ్చిండు ಬಲ್ಲು ಮಿಡಲ್ ಲೈನ್ ಉಂಡು ರೋಚಕ ಒಂಜಿ ಚೂರು ಬಲ್ಲು ಎಡಮೇಲೆ ತೆಚ್ಚಿಂಡು ರೋಚಕ ರೋಮಾಂಚನ ಅತ್ತ ಇತ್ತ ಸುತ್ತಮುತ್ತ ನೆರೆದಿರುವ ಪ್ರೇಕ್ಷಕರ ಚಿತ್ತ ನೇರವಾಗಿ ಮೈದಾನದತ್ತ ಬಲ್ಲೆ ಮೂಜಿಂಚಿನ ಬಲ್ಲೆ ಎಡಮೇಲೆ ತೆಚ್ಚಿಂಡು 30 ಸೆಕೆಂಡ್ ಉಂಟು 30 ಸೆಕೆಂಡ್ ಆದಿಂಚಿನ ಬಲ್ಲೆ ಎಡಮೇಲೆ ತೆಚ್ಚಿಂಡು ಹೌದೇ 30 ಸೆಕೆಂಡ್ ಓಡಿದ್ದೀನಿ ಅವು ಸೆಲ್ಗಾಲಿ ಅಂತ ಅಲ್ಲ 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 ಬಲ್ಲು 10 ಸೆಕೆಂಡ್ ಬಲ್ಲು 9 7 6 5 4 3 2 एडमेरदागुल होइते खेल खत्म नाटक बंद पिक्चर अभी बाकी आयनाथ बेग इंच सैड बाडोण ಒಂದು ಬಲ್ಪದ ಕಾರ್ಯಕ್ರಮ ಬಲ್ಪುಡೆ ಮುಗಿಪೋಡಿಗೆ ಓ ಒಂದು ಬಲ್ಪದ ಕಾರ್ಯಕ್ರಮ ಬಲ್ಪುಡೆ ಮುಗಿಪೋಡು ಅಂದ್ ಲೈಟ್ ಇದ್ದ ಬಲ್ಪತ್ತು ಅಂದ್ ಮಿತ್ತ ಬಾಣದ ಬಲ್ಪುಡು ಅಂದ್ ಆಕಾರ ಮಂತೊಂದುಲ್ಲೇ ಟೀಮ್ದಾಗಲು ಅಂದ ಇತ್ತೆ ವಾ ಹಂತೋಗ ಬತ್ತು ಎತ್ತಿಲ್ಲ ಚೇತನ್ರ ಇತ್ತೆ ಒಂಜಿ ಮೇಟಿ ಎಡಮೇರಿದಾಗಲು ಒಯ್ದೇರು ಅತ್ತ ವಾ ಹಂತೋಗ ಬತ್ತು ಇತ್ತೆ ಕ್ವಾರ್ಟರ್ ಫೈನಲ್ ಇಲ್ಲ ಒಂಜಿ ಕ್ವಾರ್ಟರ್ ಫೈನಲ್ ಉಂಡು ಒಂಜಿ ಸೆಮಿಗೆ ಬೋದಾತ ಫೈನಲ್ ಬೋದಾತ ಹಲೋ ಆಟಿದ ಕೂಟ ಆಟಿಡಿ ಕೆಸರ್ದ ಕೂಟ ಚೇತನ್ರೆ ಬನ್ನಿ ಈ ಕ್ರೀಡಾಕೂಟ ಆಪ್ನಾಗ ಈ ಒಂಜಿ ಮೊದಲದ ಲೇಸ್ ಆವೊಂದುಂಡು ಒಂದೆಟ್ಟು ದಾದಾಂತಿಗೆಲ್ಲ ಜನಕುಲಿಗೆ ಪರಿಚಯ ಮಲ್ಪುನಂಚ ನೆಲೆಟ್ಟು ದುಂಬಿ ಸಾಗುವಳಿ ಮಲ್ಪನಾಗ ಇಂಚಿನ ಮಾತ ಪರಿಕರನೆ ನಮ್ಮ ಉಪಯೋಗ ಮಲ್ತೊಂದಿತ್ತಾನ ಖಂಡಿತ ಅವೇನು ಇದ್ದದ ಜೋಕುಲಿಗೆ ಯುವ ಪೀಳಿಗೆಗೆ ಧ್ವಜಪಾವನಂಚಿನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಟ್ಟಾರ ಯುವ ಬಾಂಧವ್ಯರು ಬಂದೇರಿ ಖಂಡಿತ ಅಲ್ಪ ನುಗನ ಎರುಂಡು ಸಾಗುವಳಿ ಮಲ್ಪನಾಗ ಬೋಡ್ರು ಇಮೇಟು ಸಾಗುವಳಿ ಮಲ್ತಾ ಇಲ್ಲ ಬೊಕ್ಕ ಬಾರ ಹತ್ತದ ಅಡಿದಿಂಜವರ ಐನ ಲಪ್ಪರ ಕಲಸ
ಐದು ಜೊತೆ ಮುಡಿ ಕಟ್ಟು ನಂಚಿನದಂటే ముడి ಒಂದು ಮಾತ ಉಂಡು ಒಂದೇ ಮಾತ ಪರಿಚಯ ಮಂತು ಕೊರಪು ನಂಚಿನ ಮಲ್ಲ ಪ್ರಯತ್ನ ಅವೆಂತ ಪೂರ್ಣವೈನ ಅವೆಟ್ಲ ಪ್ರಾರಂಭ ಆನಾಗ ಬೇರು ಬೊಕ್ಕ ಬೊಂಡನ ಅಭಿಷೇಕ ಮಂತೀರಿ ರೆಡಿ ಕ್ಯಾಪ್ಟನ್ ಒಂದು ನಿಮಿಷ ಆವಾವು ಕ್ಯಾಪ್ಟನ್ ರೆಡಿ ಸಿಕಂದರ ರೋಟೇಟ್ ರೋಟೇಟ್ ಅಲ್ಲ ಕೂಡ ಮಿಟ್ಲು ಸಮ ಆ ಪದ ಮೈತಾಗಲ್ಲ ಬಿಡ್ಬಿಡಿಯಲ್ಲ ಈ ಪದ ಮೈತಾಗಲ್ಲ ಬಿಡ್ಬಿಡಿ ಚೇತಂದ್ರೆ ಅಂಕೋಲ ಪ್ರಸಾದ್ ಪಂಪನಾರಿ ಕಾರ್ಯಕ್ರಮ ನಾನು 1 ನಿಮಿಷ ಅಂಕೋಲ ಪ್ರಸಾದ್ ಪಂಪನಾರಿ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರಿ ಅರಣಿ ಪುರ್ತೂರು ಗುರುತಿಸ ಒಂದು ಮಟ್ಟಾರು ಯುವ ಬಾಂಧವನ ಪರಬದಿ ಇರೆಗೆ ಆತ್ಮೀಯವಾಗಿನ ಸ್ವಾಗತ ಸುಸ್ವಾಗತನ ಬಯಕೊಂದಲ್ಲ ತೀರ್ಪುಗಾರಿಕೆ ಮಂದ ನಂಚಿನ ತೀರ್ಪುಗಾರರಿ ಒಂದು ಚೂರು ಬಲ್ಲು ಎಡಮೇಲೆ ನಂಚಿಂಡು ಒಂದು 3 ಇಂಚಿನ ಬಲ್ಲು ಎಡಮೇಲೆ ನಂಚಿಂಡು ಕೂಡ ಸಮ ಅವರು ಬಿಡಲ್ಲ ಇವರು ಕೊಡಲ್ಲ ಮಧ್ಯಗೆರೆಯಲ್ಲಿ ಸ್ಥಗಿತವಾಗಿದೆ ಹಗ್ಗ ಅಲ್ಲ ಅಲ್ಲ ಈಗಲೊಂದು ನಂದನಿಕೆ ಒಂದು ವೈದ್ಯದಲ್ಲೇ 1 ನಿಮಿಷದ ಆಟ ಮುಕ್ತಾಯ ಬಿದ್ದ ಬಲ್ಲೆ ನಂದಳಿಕೆ ನಂಜಿ ಬಲ್ಲುಂಡು ಅಲ್ಲ ಆಡಲ ಹೊರ ಆಟದ ನೈಟು ಹೊರ ಇಪ್ಪದನೆ ಬಲ್ಲೆ ನಂದಳಿಕೆ ನಂಚಿಂಡು ಬಲ್ಲೆ ಮೂಜಿಕ್ಕಿದ ಬಲ್ಲೆ 30 ಸೆಕೆಂಡ್ ಉಂಟು ಖಾಲಿ 30 ಸೆಕೆಂಡ್ ಬಲ್ಲ ನಂದಳಿಕೆ ನಂಚಿಂಡು ಮುಗಿನ್ ಅದಕ್ಕೆ ಒಂಜಿ ಮೇಟಿ ಎರಡು ಮೇಲೆ ರಗಲ್ವೈತೇರು ಅಪದ ಮೇಟು ಕೂಡ ನಮ್ಮ ನಂದಳಿಕೆ ರಗಲ್ವೈತೇರು ಕೂಡ ಸಮ ನೀರು ಕಸಮ ಮಲ್ತೊಂದೇವ್ಲಾರ ಒಂದು ಸಮ ಆಗಲು ಸಾಂಡೆ ಬರ್ನಗನೇ ಬಂತೇರು ನಮ್ಮ ಟ್ರೋಫಿನ ಪಾಲ್ ಮಲ್ತವಂಗ ಅಂದ ಅಂಚ ಪಾಲ್ ಮಲ್ಪಾರ ಐತಿ ಬಟ್ ಒಂದು ಮೈನ್ ಮ್ಯಾಚ್ ಕ್ವಾರ್ಟರ್ ಫೈನಲ್ ಅದೇ ಕ್ವಾರ್ಟರ್ ಫೈನಲ್ ಬಾಯ್ಸ್ ಸಭಾ ಇಲ್ಲಿ ನ್ಯಾಯಾಧೀಶರು ಕೊರಪುನಂಚಿನ ತೀರ್ಪುಡು ಒಂಜಿ ನ್ಯಾಯಾಲಯ ನ್ಯಾಯಾಧೀಶರು ಕೊರಪುನಂಚಿನ ತೀರ್ಪುಡು ಒವೇ ರೀತಿಯ ಲೋಪದೋಷ ಬರ್ಪುಜ ಅಂಚನೆ ಇನ್ನು ಅವೇ ರೀತಿಯ ಲೋಪದೋಷ ಬರದಿ ಲೆಕ್ಕ ಬಾರಿ ಪೊರುಡು ತೀರ್ಪುಗಾರಿಕೆ ಮಂದಿನಂಚಿನ ತೀರ್ಪುಗಾರನಗಲಿನ ವೇದಿಕೆಯಲ್ಲಿ ಇಟ್ಟುಕೊಂಡಾಡಿದ ಅಕ್ಲೆ ಒಂಜಿ ಗೌರವದ ಮಾನಾದಿಗೆ ಮಲ್ಪುನಂಚಿನ ಕೊಟ್ಟು ಗೌರವಾನ್ವಿತ ಡಾಕ್ಟರ್ ನಿತಿನ್ ಕುಮಾರ್ ತೀರ್ಪುಗಾರಿಕೆ ಮಂದಿನಾರಿ ನಿತಿನ್ ಕುಮಾರ್ ಮಲ್ಪುನಂಚಿನ ವಿನಂತಿನ ಮಂತಂದಿಲ್ಲ ಆಪದ ಮೇತಾಗಲು ಪೂರ ಇಂಚೆ ಬರು ಪೂರ ಮಲ್ಪೊಡು ಮಲ್ಪುನಂಚಿನ ವಿನಂತಿ ನಿತಿನ್ ಕುಮಾರ್ಗೆ ಹಾರ್ದಿಕವಾಗಿ ವಂದನೆಗಳು ಅಂಚನೆ ಜಯರಾಜ್ ತೀರ್ಪುಗಾರಿಕೆ ಮಂದಿರಂಚಿನ ಜಯರಾಜ್ ಈರ್ಲ ವೇದಿಕೆ ಬಂದಿದ್ದು ಗೌರವವನ್ನು ಸ್ವೀಕಾರ ಮಾಡ್ಕೊಂಡು ಬಂದಿನ ವಿನಂತಿನ ಮತ್ತೊಂದಲ್ಲ ಓವೇ ಪಂದ್ಯಾಟ ಆಡ ನಂಗೆ ತೀರ್ಪುಗಾರರು ಭಾರಿ ಪ್ರಾಮುಖ್ಯತೆ ನಾನು ಜಯರಾಜ ತೀರ್ಪು ಕೊಡ್ತಾರೆ ಅವು ದೇವರ ಸಮಾನ ಉಪ್ಪುಣಿಗೆ ದೇವರ ಸಮಾನ ಮದಿಪ್ಪು ಖಂಡಿತ ವಿಜಯ್ ಕುಮಾರ್ ತೀರ್ಪುಗಾರಿಕೆ ಮಂದಿರಂಚಿನ ವಿಜಯ್ ಕುಮಾರ್ ಅಣ್ಣ 2 ಟೀಮ್ ದಾಗಲ 1 ನಿಮಿಷ ವಿಜಯ್ ಕುಮಾರ್ 1 ನಿಮಿಷ ಸಂದೇಶ್ ಕುಮಾರ್ ನಿಷ್ಪಕ್ಷಪಾತವಾಗಿನ ತೀರ್ಪು ಚೇತನ್ರೆ ಒವೇ ರೀತಿಯ ಪಕ್ಷಪಾತದಂತೆ ನಿಷ್ಪಕ್ಷಪಾತವಾಗಿನ ತೀರ್ಪು ಕೊಡ್ತೀರಿ ಅಗಲಿ ಕೊರಿನಂಚಿನ ತೀರ್ಪುದ ಪ್ರಕಾರವಾಗಿ ಕಾರ್ಯಕ್ರಮ ಮೂರ್ತು ಬಂದಿರಿ ಅಗಲಿ ನನಾತ್ ಹೆಚ್ಚಿನ ಅವಕಾಶಗಳು ಕೂರ್ತು ಬರಡಿ ನ್ಯಾಯ ಧರ್ಮ ಸತ್ಯ ಪಾಲನೆ ಪಿರವಳು ನಮ್ಮ ನಂಬಿನಚ್ಚಿನ ದೈವದೇವನ ಅನುಗ್ರಹ ಸದಾಕಾಲ ಇಪ್ಪಡೆ ಪಡೆದ ಪ್ರಾರ್ಥನೆ ಮಾಡ್ಕೊಂಡಂತೆ ಒಟ್ಟು ಅಗಲಿಗೆ ಕೊಡೋರ ಅಭಿನಂದನೆ ವಂದನೆ ಅರ್ಪಣೆ ಮಾಡ್ತದೆ ಖಂಡಿತವಾಗಲು ಬ್ರಹ್ಮ ಸುಂದರನ ಸನ್ಯಾಸಿ ಮಾಡಬಹುದೇ ಬಾರಿ ಪೊರ್ಲುಡು ಸನ್ಮಾನ ಮಾಲ್ ಪಿಯೇಗೆ ಟೈ ಚಾಯಂಗೆ
ಕ್ಯಾಪ್ಟನ್ ಅಣ್ಣ ಆತಜಿ ಬಂಡ್ರಜ್ಜಿ ರೆಡ್ ಟೀಮ್ ದಾಗ ಈಗಲ್ಲ ಕ್ವಾರ್ಟರ್ ಫೈನಲ್ ಮ್ಯಾಚ್ ಹಲೋ ಚೇತನ್ರ ಓ ಚೇತನ್ ಅಲ್ಲ ಪಲ್ಲೆಣ್ಣ ನೀರು ಅಲ್ಲ ಬಂದ್ರ ಗುರ್ತಿದ್ದಿ ಶುರುವಾತ್ ಬಲ್ಲ ಒಂಜಿ ಚೂರು ಮಂದುಜ ಬಲ್ಲುವಂತೆ ಎಡಮೇರ್ ದಂಚುಂಡು ಬಲ್ಲುವಂತೆ ಎಡಮೇರ್ ದಂಚುಂಡು 4 ಇಂಚಿನ ಮುನ್ನಡೆ ಅಣ್ಣ ಧೈರ್ಯದ ಮಾತಾಡಲ್ಲ ಬಿರಬಲ್ಲ ಅಣ್ಣ ಬಿರಬಲ್ಲ ಲೆಕ್ಕ ಪೂರ ಬಾರಿ ಸೋ ಕಲ್ತಾರದೆ 4 ಇಂಚ್ 4 ಇಂಚಿದ ಒಂಜಿ ತಗಬರ್ದ ಒಂಜಿ ಹಾ 6 ಇಂಚಿದ ಬಲ್ಲೆ ಎಡಮೇರಿನ ಕನೆಕ್ಟುಂಡು 6 ಇಂಚಿದ ಬಲ್ಲೆ ಎಡಮೇರಿನ ಕನೆಕ್ಟುಂಡು ಒಯ್ಪೇರ ಕಾತುರದಿಂದ ಕಾಯಿರಿ ಓ